ಕುಡ್ಲದ ಪಂಜಿಮುಗೆರಡು ಹೊಸದಾದ ಶ್ರೀ ಗುರು ರಾಘವೇಂದ್ರ ಮಠ ಕಟ್ಟದಿದ್ದದು ಐತರ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣ ದೇವೇರ್ನ ಬೊಕ ಶ್ರೀ ಗುರು ರಾಘವೇಂದ್ರ ಸ್ವಾಮಿಲಿನ ಹೊಸ ವೃಂದಾವನ ಪೆರಪ ಪ್ರತಿಷ್ಠೆ ಮಲ್ತೆರು. ಕುಡ್ಲದ ಪಂಜಿಮುಗೆರಡು ಶ್ರೀ ಗುರು ರಾಘವೇಂದ್ರ ಮಠನು ಕುಡ ಪೊಸತು ಮಲ್ತದ ಸಜ್ಜಡ್ ಕಟತಿತ್ತದು ಮೇ 24 ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಲು ಅಟ್ಟಣೆ ಆತಂಡು. ಪಲಿಮಾರ್ ಮಠದ ದಿವಾನಿರು ವೇದವ್ಯಾಸ ತಂತ್ರಿ ಬೊಕ್ಕ ಸುಬ್ರಹ್ಮಣ್ಯ ಅವಧಾನಿ ಮಠಟು ಪೂಜೆ ಮಲ್ಪನ ಸುದರ್ಶನ್ ಬನ್ನಿಂತಾಯಿರಿತದು ಒಡಿಪು ಪರ್ಯಾಯ ಮಠಾಧೀಶರಾದುಪ್ಪನ ಪಲಿಮಾರ್ದ ಶ್ರೀ ವಿದ್ಯಾಧೀಶ ತೀರ್ಥ ಸ್ವಾಮೀಜಿಯರ್ನ ಮಾರ್ಗದರ್ಶನಡು ಧಾರ್ಮಿಕ ವಿಧಿ ವಿಧಾನಲು ನಡ್ತೊಂದುಂಡು. ಐತಾರ ಅಷ್ಟ ಮಹಾಮಂತ್ರ ಹೋಮ ನಡಪಾದ ಶ್ರೀಕೃಷ್ಣ ಮುಖ್ಯ ಪ್ರಾಣದೇವೇರ್ನ ಬೊಕ್ಕ ಶ್ರೀ ಗುರು ರಾಘವೇಂದ್ರ ಸ್ವಾಮಿಲನ ಹೊಸ ವೃಂದಾವನ ಪೆರಪ ಪ್ರತಿಷ್ಠೆ ಮಲ್ತೆರ. ಕಲಶಾಭಿಷೇಕ ಪ್ರಸನ್ನ ಪೂಜೆ ಬೊಕ್ಕ ನಾಗಶಿಲ ಪ್ರತಿಷ್ಠೆ ಮಲ್ತೆರ. ಮಧ್ಯಾಹ್ನ ಮಹಾಪೂಜೆ ಆದ ಭಕ್ತರಿಗೆ ನುಪ್ಪು ಪ್ರಸಾದ ಸೇವೆ ನಡೆತಂಡು. ಅದಮಾರ್ ಮಠದ ವಿಶ್ವಪ್ರಿಯ ತೀರ್ಥ ಸ್ವಾಮೀಜಿ ಕಿರಿಯ ಸ್ವಾಮೀಜಿ ಶ್ರೀ ಈಶಪ್ರಿಯ ತೀರ್ಥರು ಬ್ರಹ್ಮಕಲಶ ಸಮಿತಿದ ಮರ್ಯಾದೆ ಗುರುಕಾರ್ಯರು ಡಾಕ್ಟರ್ ವಿ ರವಿಚಂದ್ರನ್ ಬೊಕ್ಕ ಇಂದಿರಾ ರವಿಚಂದ್ರನ್, ಕಾರ್ಯಗುರುಕಾರ್ಯರು ಪ್ರೊಫೆಸರ್ ಎಂಬಿ ಪುರಾಣಿಕರು, ಸಂಘಟನಾ ಕಾರ್ಯಂತರು ಸುಧಾಕರ ರಾವ್ ಪೀಚ್ ಅವರ ಬೊಕ್ಕ ಸಮಿತಿದ ಸರ್ವ ಸದಸ್ಯರ ಭಕ್ತರು ಪಾಲ್ಗೊಂಡಿರು.